ನಮಸ್ಕಾರ ಪೂರೆಗ್ಲ. ನಮ್ಮನೆ ಒಂಜಿ ತರಕಾರಿ ತೋಟಡ್ ಒಂಜಿ ಬಾರಿ ಮಲ್ಲ ತುರೆ ಆತನಿಗೆ ಪೊಪ್ಪ ಪಂಡೆರ್ ಬತ್ತು ತೂಲ ಅಂಚಾದ ಇನ್ನಿಕ್ಲೆ ತೋಪಾಯರ ಪೋಂದುಲ್ಲ. ಸೊ ಏತ್ ಮಲ್ಲ ತುರೆ ಉಂಡು, ಎಂಚ ಆತನ ತೂಕ ಬಲೆ. ಇಂದು ತುರೆತ್ತ ಬೂರು, ಪೊಪ್ಪನೆ ಮಲ್ತನ ಕೃಷಿಂದು. ಸೊ ಯಾನ್ ಫಸ್ಟ್ ಟೈಮ್ ತೂಪುನಿ ಈತ್ ಮಲ್ಲ ತುರೆ. ಬಲೆ, ನಿಕ್ಲೆಲ್ಲ ತೋಪೊಂದುಲ್ಲ ಎಂಚ ತೂಕ. ತುಲೆ ಗೈಸ್, ಏತ್ ಮಲ್ಲ ಒಂಜಿ ತುರೆ, ಒಂಜಿ ಬೂಡು ಆತುಂಡು. ತುಲೆ ಅಲ್ಲೇ ಏತ್, ಒಂಜಿ 5 ಕೆಜಿ ಇಪ್ಪ. ಸೂಪರ್ ತುರೆ ಬುಳೆದನ. ಪಪ್ಪ ಅನ್ನೊಂದಿಲ್ಲ, ಏತ್ ಉದ್ದ ಉಂಡು, ಏತ್ ಫೀಟ್? 3 ಫೀಟ್, 3 ಫೀಟ್ ಉಂಡು. ಕೋಲ್ ತೋಚ್ ಪಲಗೆ, ಏತ್ ಉದ್ದ ಇತ್ತು ಗೈಸ್? ಈತ್ ಉದ್ದ ಇತ್ತು ನನಗೆ. 3 ಫೀಟ್. 3 ಫೀಟ್. 3 ಫೀಟ್ ಉದ್ದ ಉಂಡು. ಬಿತ್ತೇ ಬಿಡ್ತಾನೆ ಅಪ್ಪ. ಬಾ. ಸೂಪರ್. ಪ್ರಕೃತಿ ಒಂಜಿ ಕೊಡುಗೆ ತುಲೆ ನಮಕ್. ಗ್ರೇಟ್ ಅದ, ಸೂಪರ್.